ಉಂದು ಪೂರಲ ಬಿರಿಬೇನೆಗ್ ಒಂಜಿ ನಂಬರ್ ಮರ್ದ್. ಬೆಚ್ಚ ಪೇರುಗು ಒಂಜಿ ಚಮಚ ಪಾಡ್ದು ರಾತ್ರೆ ಪರಿಯರಂದಾಂಡ ಆರಾಮ್ಸೆ ನಿದ್ರೆ. ನಿದ್ರೆ ಬರ್ಬೋದು. ಉಡುಪಿಡ್ ಅನಾಮಯ ಮೆಡಿಕಲ್. ಆ ಚರ್ಚ್ ದ ಎದುರುಡುಂಡು, ಉಡುಪಿಡ್ ಚರ್ಚ್ ದ ಎದುರುಡು. ಐಟೆ ನಿಗಲ್ ಪೋಯರನ್ನಾಂಡ ಓಲ ಆ ಉಂಡು. ಆಯುರ್ವೇದ ಮಾತ ಉಂಡು. ಮಾತಲ ಅಮ್ಮೆನೆ ಉಂಡು. ಎಂಚಿನ ಎಂಚಿನ ಕಮ್ಮಿ ಯಾನ್ ಬಾರಿ ಅಂದ್. ಮಾಡೋದು ಶೋಕುಂಡು ಶೋಕುಂಡು ಶೋಕುಂಡು. ಒಂದು ಬೇರೆ ಬೇನೆಗ್ ಬಾರಿ ಎಡ್ಡೆ. ಹ್ಮ್ ಹ್ಮ್ ಕಮ್ಮೆನ ಉಂಡು ಎಡ್ಡೆ. ಗಮ್ಮೆನೆ ಗಮ್ಮೆನೆ ಉಂಡು. ನಮ್ಮ ಬೇಸೊಪ್ಪುಲ ಒಂತೆ ಪಾಡೋಡು. ಅದೇ ಪೊಡಿ ಮಲ್ಪನ ಪೊಡಿ ಮಾಡಿ ಪಾಡೋಡು. ಅವೇನ್ ಮಲ್ಪನಗ ಪೊತ್ತುದು ಪಾಡೋಡು. ಪಾಡೋಡು ಅದೇ. ಪೊತ್ತುದು ಪಾಡೋಡು. ನಮ್ಮ ಬೇಸೊಪ್ಪು ದೇಗ್ ಅವು ಕುಜಲ್ಗ್ ಬಾರಿ ಎಡ್ಡೆ. ಒಂಜಿ ಏತಾವು ನೆಟ್? ನೆಟ್ ಸಾಧಾರಣ ಒಂಜಿ ರಡ್ಡ್ ರಡ್ಡರ ಕೆಜಿ ಮುಟ. ರಡ್ಡರ ಕೆಜಿ ಅಣ್ಣ, ಅದೇ. ರಡ್ಡರ ಕೆಜಿ ಅವು. ಮಾತೆರೆಗ್ಲ ಸೊಲ್ಮೆಲು. ಯಾನ ನಿಕ್ಲೆನ ಮೋಕೆದ Priyanka Santosh. Welcome back to my YouTube channel ತುಡರ್ದ ಬೊಲ್ಪು. ಇನಿ ನನೊಂಜಿ ಯಾನ್ ಔಷಧೀಯ ಗುಣಪುನಂಚಿತ್ತಿನ ಒಂಜಿ ಎಡ್ಡೆ ರೆಸಿಪಿ ತೊಟ್ಟು ನಿಕಲ್ನ ದುಂಬು ಬೈದೆ. ಅವು ದಾದ ಅಂದ್ ಪಂಡ ಕಷಾಯದ ಪೊಡಿ ಎಂಚ ಮಲ್ಪುನು ಪಂಡದು ಇನಿತ ಈ ಒಂಜಿ ವಿಡಿಯೋ ತುಕ. ಇತ್ತೆ ಕಷಾಯದ ಪೊಡಿ ಮಲ್ಪೆರೆಗ್ ನನೊರ ನಮ್ಮ ಈ ಒಂಜಿ ವಿಡಿಯೋಡು ಸುಶೀಲ್ ಆಂಟಿ ಬೈದೆರ್. ಇತ್ತೆ ಮೇರ್ ಕಷಾಯ ಪೊಡಿ ಎಂಚ ಮಲ್ಪುನು, I ಬೊಕ ಐಕ್ ದಾದಪುರ ಬೋಡು, ಈ ಒಂಜಿ ಕಷಾಯ ಪರಂಡ ನಮಕ್ ಏನ ಮಾತ ಪ್ರಯೋಜನ ಸಿಕ್ಕುಂಡು, ಐತ ಮಾತ ವಿಷಯ ಎಲ್ಲ ಸುಶೀಲ್ ಅಕ್ಕ ಇನಿ ನಿಗಲಿಗೆ ತೆರಿಪಾದ ಕೊರಗಲ್ಲೆರ್. ರೆಸಿಪಿನ ಸ್ಟಾರ್ಟ್ ಮಲ್ಪುಗ ಬಲೆ. ಮಾತೆರೆಗ್ಲ ಸ್ಮೆಲ್ ಮೇಲ್. ಐನಿ ಕಷಾಯದ ಪೊಡಿ ನಿಕಲೆಗ್ ಎಂಚ ಒಯ್ಕ್ ಅಂದು ಯಾನ ತೆರಿಪವೆ. ಇತ್ತೆ ಒಂಜೊಂಜಿ ಐಟಮ್ ಮಲ್ತೊಂದು. Okay sir, ready. ನಮ್ಮ ಕಷಾಯದ ಪೊಡಿಕ್ ಕಷಾಯದ ಪೊಡಿಕ್ ಕೊತ್ತಂಬರಿ. ಕೊತ್ತಂಬರಿ ಎತ್ತು ಬೋಡು? ಕೊತ್ತಂಬರಿ ಅರ್ಧ ಪಾಡ್ದೆ ಯಾನ್. ಸಾಧಾರಣ ಒಂದು ಒಂಜರೆ ರಡ್ಡ್ ಕೆಜಿ ಆದ್ ಆಪುಂಡು ಪೊಡಿ. ಪೊಡಿ. ಅರ್ಧ ಪಾಡ್ದೆ, ಒಂದುಲ ಅರ್ಧ ಬಿಳಿ ಎಳ್ಳು, ಬೊಕ್ಕ ಜೀರಿಗೆ ಕಾಲು, ಬೊಕ್ಕ ಗಸಗಸ ನೂತೈವ, ಒಂದು 100 ಗ್ರಾಮು. ಎಡೆ ಮುಂಚಿ. ಎಡ್ಡೆ ಮುಂಚೆ 100 ಗ್ರಾಮು, ಏಲಕ್ಕಿ 50 ಗ್ರಾಮು, ಓಮ 50 ಗ್ರಾಮು, ಜೀರಿಗೆ 100 ಗ್ರಾಮು, ಕಾಳು ಜೀರಿಗೆ. ಅವು ಅವು ಐಕ್ ಪನ್ಪುನು ಸಾಸಾಯಿ ಪನ್ಪೆರ್. ಸಾಸಾಯಿ. ಸಾಸಾಯಿ ಅವು ಬಾರಿ ಬೆರಿ ಬೇನಿಗೆ ಬಾರಿ ಎಡ್ಡೆ. ಒಂದು ಕಪ್ಪು ಎಳ್ಳು, ಒಂದು ಓಲೆ ಬೆಲ್ಲ. ಓಲೆ ಬೆಲ್ಲ. ಈತ ಐಟಮ್ ಪಾಡ್ದು. ಬೊಕ್ಕ ಮೆತ್ತೆ. ಮೆಂತೆ ಅರ್ಧ. ಮೆಂತೆ. ಅರ್ಧ ಅರ್ಧ ಕೆಜಿ ಮೆಂತೆ. ಅರ್ಧ ಕೆಜಿ ಮೆಂತೆ. ಒಂದು ಪೂರಲ ಬಿರಿ ಬೇನೆಗ್ ಒಂಜಿ ನಂಬರ್ ಮರ್ದ್. ಅದೇ. ಹ್ಮ್. ಒಂದು ನಮ್ಮ ಬಾಣಂತಿನಗಲಿಗೆ. ಬಾಣಂತಿನಗಲೆಗ್ ಹೆಚ್ಚಿನಗಲೆಗೆ ಇತ್ತೆ ಒಂಜಿ ಮರ್ದ್ ಮಲ್ಪುಂಡು ನಮ. ಮಲ್ಲ ಮರ್ದ್ಗ್ ಮತ ಈತ್ ಪೂರ ಸಾಮಾನ್ ಪಾಡೋಡು. ಅಂಚೆನೆ ಒಂದು ಬಿರಿ ಬೇನೆ ಕಷಾಯದ ಪೊಡಿ. ಕಷಾಯದ ಪೊಡಿ ಪಂಡ ಅವು ಬೆರಿ ಬೇನೆಗ್ ಆಪುಂಡು, ವಾಯಿಗ್ ಆಪುಂಡು, ಬಂಜಿ ಬೇನೆಗ್ ಆಪುಂಡು, ಕೊಲ್ತು ಬೂರುನೆಗ್ ಆಪುಂಡು. ಪ್ರತಿ ಒಂಜೇಕ್ಲ ಈತ್ ಐಟಮ್ ಪಾಡ್ದು ಕಷಾಯ ಮಲ್ತನಂದಾಂಡ ಅವೇನ್ ಅವು ಬಾರಿ ಎಡ್ಡೆ. ಎಡ್ಡೆ, ಜೀವ ಅದೇ. ಜೀವಗ್ ಬಾರಿ ಎಡ್ಡೆ. ಅದೇ. ಬೆಚ್ಚ ಪೇರುಗು ಒಂಜಿ ಚಮಚ ಪಾಡ್ದು ರಾತ್ರೆ ಪರಿಯರಂದಾಂಡ ಆರಾಮ್ಸೆ ನಿದ್ರೆ. ನಿದ್ರೆ ಬರ್ಪುಂಡು. ಅಂದ್ ಇತ್ತೆದಗಲ್ ನಿದ್ರೆ ಬರ್ಪುಜಿ. ಅಂದ್. ಅವು ಒಂಜಿ ಮಲ್ಲ ಪ್ರಾಬ್ಲಮ್. ಗಸಗಸೆ ಪಾಡ್ದುಂಡು. ಗಸಗಸೆ ಬಾರಿ ಶೋಕು, ನಿದ್ರೆ ಬರ್ಪುಂಡು ಗಸಗಸೆ ಅದೇ. ಪಾಡಂಡ. ಬಾಣಂತಿಗೆಲ ಗಸಗಸೆ ಕೊರ್ಪೆರ್, ಗಸಗಸೆ ಗಂಜಿ ಪನ್ಪೆರ್, ಅಂಚ ಪೂರ ಕೊರ್ಪೆರ್. ಅಂಚ ಬಾಲೆಗ್ಲ ನಿದ್ರೆ ಬರ್ಪುಂಡು, ಬಾಣಂತಿಗ್ಲ ನಿದ್ರೆ ಬರ್ಪುಂಡು ಅನ್ಪುನ ಒಂಜಿ ಪಾತೆರ. ಪಾತೆರ ಪಾತೆರ ಒಂಜಿ ಅಂಚೆನೆ. ಅಂಚಾಂಡ ಒಂದು ಉಂದೆಟ್ ಪಾಡ್ದಿನಂಚಿತ್ತಿನ ಮಾತ ಸಾಮಾನ್ಯ ಮಾತ ಔಷಧೀಯ ಗುಣ. ಔಷಧೀಯ ಗುಣ. ಇತ್ತೆ ಪೂರ ಇಟ್ಟ ಗಿಡಮೂಲಿಕೆ ವಾ ತರತ ಔಷಧಿ ಬರ್ಪುಂಡು, ಅಂಚನೆ ಈ ಕಷಾಯದ ಪೊಡಿ ಇಡ್ಲ ಪೂರಾ ತರತ ಬರ್ಪುಂಡು. Yes, ಇತ್ತೆ ಪನ್ಲೆ. ನಮ್ಮ ಸುರುಕುಂದೇನ್ ಪೊತ್ಪೊಡೆ? ಒಂದಿತ್ತೆ ಫಸ್ಟ್ ಪೊತ್ಪುನು ಪಂಡ ಪೊಡಿಯವರೆಗ್ ಎಣ್ಣೆ ಪಾಡಂದೆ. ಎಣ್ಣೆ ಪಾಡಂದೆ ಪೊತ್ಪುನು. ನೆಟ್ಟೆ ಒಯ್ಕಲ ಎಣ್ಣೆ ಪೊತ್ಪುಗನಾ? ಪಾಡ, ನೆಟ್ಟೆ ಪೊತ್ಪುಗ. ಎಂಕುಲು ಕರ್ಬದ ಕಾವಲಿ ಡೇ ಮಲ್ಪುನು ಅದೇ. ಅಂದ ಅಂದ ಕರ್ಬದ ಕರ್ಬದ ಕಾವಲಿ. ಕಾವಲಿ ಎಡ್ಡೆ. ಎಡ್ಡೆ. ಎಡ್ಡೆ ಎಡ್ಡೆ, ಕರ್ಬದ ಕಾವಲಿ ಎಡ್ಡೆ. ಅವು ಬೆಚ್ಚ ಆಯ್ಬೊಕ್ಕ ಬೆಚ್ಚ ಒಂಜೊಂಜಿ ಬೆಚ್ಚ ಸಾಮಾನ್ ಆಯ್ಬಾಕ ಪಾಡ್ದ್ ಒಂಜೊಂಜೆ ಸಾಮಾನು ಪಾಡುನು, ಬೊಕ್ಕ ಒಟ್ಟು ಪಾಡುನು, ಪೊಡಿ ಮಲ್ಪುನು. ಸುಲಭ. ಸುಲಭ ಸುಲಭ. ಆಂಡ ಏರೆಗ್ಲ ಸುಲಭ ಮಲ್ಪೊಲಿ. ಅಂದ್ ಪನ್ಪಿನಮ್ಮ, ಅವು ಬಾಣಂತಿ ಮದ್ದು ಲಂಚನೆ ಬಾಣಂತಿ ಮದ್ದದ ಒಂಜಿ ಇರ ರೆಸಿಪಿ ಮಲ್ದಾರೆ, ಐಟ್ ಸುಮಾರು ಜನ ಪಂತೇರ್ ಇಂಗ್ರೀಡಿಯೆಂಟ್ಸ್ ಏತಂದ್ ಪಾರ್ದ್ ಜರಂದ್. ಅವು ಬಾಣಂತಿ ಮದ್ದು ಪೂರ ಮಾತ ಕಲೆಗ್ಲ ಮಲ್ಪೆರೆ ಆಪುಜಿ. ಅಂದ್ ಐಕ್ ಅಂದ್. ಆತೆ ತಾಳ್ಮೆ ಬೋಡು ಬೊಕ್ಕ ತಾಳ್ಮೆ ಅವು ಬೋಡು. ಕೈಲ ಪೂರ ಆತ್ ಆತು ಬೋಡು. ಅವು ಏತೇತು ಪಾಡೋಡು, ಎಂಚ ಅಂದ್. ಆವೋಡು, ಅವೇನು ಆತು ಜಾಗ್ರತೆ ಬೋಡು. ಅಂದ್, ಐಕ್ ಬೋಡದ ಏನಾಯ್ತ ಒಂಜಿ ಇಂಗ್ರೀಡಿಯೆಂಟ್ಸ್ ಪಾರ್ದ್ ಆಂಡ ವಿಡಿಯೋಡ್ ಪಾರ್ದೆ. ಡಿಸ್ಕ್ರಿಪ್ಷನ್ ಇಡ್ ಓವೇ ತರತ ಇಂಗ್ರೀಡಿಯೆಂಟ್ಸ್ ಪಾರ್ದ್ ಜಾಣ. ಒಂದೇತ ಇಂಗ್ರೀಡಿಯೆಂಟ್ಸ್ ಬೋಡ ನಿಗಲಿಗೆ ಡಿಸ್ಕ್ರಿಪ್ಷನ್ ಇಡ್ ಪಾರ್ದುಪ್ಪೆ. ಟ್ರೈ ಮಲ್ಪ್ಲೆ ಈ ಒಂಜಿ ರೆಸಿಪಿ. ಅಂಚಲೆ ನಿಗಲಿಗೆ ಈ ಒಂಜಿ ಪೊಡಿ ಬೋಡುಂದಾಂಡ ನಮ್ಮ ಸುಶೀಲ್ ಅಕ್ಕನ ಕಾಂಟ್ಯಾಕ್ಟ್ ಮಲ್ಪ್ಲೆ, ಆರ್ ನಿಗಲೆ ಮಲ್ತ್ ಕೊರ್ಪೇರು. ಓಕೆ. ಬೆಚ್ಚ ಆಯ್ಬೊಕ್ಕ ಮೆಂತೆ. ಮೆತ್ತೆ ಮೆತ್ತೆ ಅರ್ಧ ಕೆಜಿ ಮೆತ್ತೆ ಉಂಟು. ಮೆತ್ತೆಲ್ಲ ಬಾರಿ ಎಡ್ಡೆ. ಮೆತ್ತೆ ಬಾಡ್ನೇಟ್ ಒಂದು ನಮಕ್ ಕೈಪೆ ಬೂದು. ಕೈಪೆ ಬೂರುಂಡು. ಕೈಪೆ ಬೂರುನಲ್ಲ ಮಲ್ಲೆಜ್ಜಿ. ಜೀವಾಗ ಎಡ್ಡೆ. ಎಡ್ಡೆ, ಅದೇ. ಎಡ್ಡೆ. ಐಕ್ ಬೆಲ್ಲ ಪಾಡ್ದು ಅಕ್ಲೆಗ್ ಏತ್ ಸ್ವೀಟ್ ಬೋಡು ಆತ್ ಪಾಡ್ದು ಪರಿಯೆರಡ. ಇತ್ತೆ ಯಾನ್ ಒಂತೆ ಸ್ವೀಟ್ ಪಾಡುವೆ. ಅಂಡ ಅಕ್ಲೆಗ್ ಬೋಡೈನದ ಪೋಯ್ ಕೈಕೆ ಬರ್ಪುಂಡು. ಅಂಚ ಕಷಾಯ ಮಲ್ಪನಗ ಬೆಲ್ಲ ಬೋಡ. ಬೆಲ್ಲ ಬೋಡೈನದ ಅಕ್ಲೆಗ್ ಏತ್ ಸ್ವೀಟ್ ಬೋಡು ಆತ್ ಪಾಡ್ದು ಪರಿಯೆರಡ. ನಿಜಿಂಡ ಅಕ್ಲೆ ಸ್ವೀಟ್ ಬೊಡ್ಚಿಡ ಬೆಚ್ಚ ಪೇರುಗ್ ಈ ಕಷಾಯದ ಪೊಡಿನೇ ಪಾಡ್ದು ಪಾಡ್ದು ಕಲರ್ ಕಲಡ್. ಒಂಚೂರು ಕೊದ್ದಿದ್ದು. ಕೊದ್ದಿಡುಂದ್ಲ ಇಜ್ಜಿ. ಅದೇ. ಪಂಡ ಬೆಚ್ಚ ಪೇರು ಬರ್ಪುಣತ. ಐಕ್ ಪಾಡ್ ಐಕ್ ಪಾಡ್ದು ಬೆಚ್ಚ ಬೆಚ್ಚ ಪೇರುಗ್ ಪಾಡ್ದು ಕಲಡ ದೀಂಡ ಒಂಜಿ 5 ನಿಮಿಷ ಬುಡ್ದು ಅತ್ರ ಒಂಜಿ 2 ನಿಮಿಷ ಬುಡ್ದು ಪರಂಡ ಕೊದ್ದೆ ಉಡುಂದು ಇಜ್ಜಿ. ಅದೇ. ಆ ಕೊದ್ಯಂಡ ಐತ ಸತ್ವ ಹೋಪುಂಡು. ಉಂದಂಚನೆ ನಮ್ಮ ಸಾಮಾನ್ದ ಪೂರ ಐತ ಇಪ್ಪುಂಡು ಐತಿ. ಅದೇ, ಅವೆ ನಮ್ಮ ಪರೋಡು. ಪರೋಡು, ಅವು ಪರೋಡು. ಮಲ್ತ ದೀಂಡ ನಮಕ್ ಒಂತ ಸಮಯ ಬರ್ಪುಂಡು, ಒಂಜಿ ತಿಂಗಳು ಮುಟ್ಟ. ಬರ್ಪುಂಡು. ಬರ್ಪುಂಡು, ಅದೇ. ನಾಡು ಜಾಸ್ತಿ ಕಾಯವರೆಲ್ಲ ಬಲ್ಲಿ ಕೈಪೆ ಒಕ್ಕಲ ಜಾಸ್ತಿ ಹಾಕೊಂಡು. ಅದೇ. ಇಂಚ ದೆಪ್ಪೆ ಒಂದೇನ. ಮತ್ತೆ ನಾನ ನಾನು ಕೊತ್ತಂಬರಿ ಪಾಡುವೆ. ಐಕೆ ಅರ್ಧ ಕೆಜಿ ಕೊತ್ತಂಬರಿ ಪಾಡ್ದೆ. ಪೂರ ಹೊರನೆ ಹಾಪುಂಡು ಅದೇ. ಅವರನ್ನೇ ಹಾಕೊಂಡು ಮಲ್ಲೆಜ್ಜಿ. ಒಂದು ಲಂಚನೆ ಎಡ್ಡೆ ಡ್ರೈ ಅದು ಪೊಡತೆ. ಡ್ರೈ. ಆ ಪೊಡಿ ಮಲ್ಪನಗ ಪೊಡಿ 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 ಪೊಡಿ. ಸಣ್ಣ ಪೊಡಿ. ಸಣ್ಣ ಪೊಡಿ ಅವಡು ಅಂಚ. ಐಕ್ ನಮ್ಮ ಎಂಚ ಪೊತ್ಪು ಆತೆಡ್ಡೆ ದೊಂಬು ಇತ್ತಂಡು ದೊಂಬುಡು. ದೊಂಬುಡು ದೀವೊಲಿ, ದುಂಬುದು ಗರಿ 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 ಹಾಪುಂಡು. ಅದೇ. ಪೇಪರ್ ಪಾಡ್ದು ದೊಂಬುಡು ಪಾಂಡ ಗರಿ ಇದು ಬಾಣಂತಿ ಮರ್ದು ಮಲ್ಪನ ಜೊಂಬುಡು ದೀಪುಂಡು. ಅದೇ. ಇತ್ತೆ ಮಾತ್ರ ದುಂಬು ಸರಿ ಇಜ್ಜಿಂದು ನಮ್ಮ ಬೆಚ್ಚ ಮಲ್ಪುವ ಚೂರು ಬೆಚ್ಚ ಮಾತ್ರ ಆವಡವು ಕಾಯವರೆ ಬಲ್ಲಿ. ಅದೇ. ಅವು ನಮ್ಮ ಎಣ್ಣೆಡೆ ಕಾಯೋಡವು. ನಮ್ಮ ಬೆಲ್ಲ ಪಾಕ ದೀಪುಂಡತ್ತ ಐಟ್ ಪಾಡುಂಡತ್ತ ಸಾಮಾನ್ದ ಪೊಡಿ ಪೂರ ಮಲ್ತಿನ ಐಟ್ ಕಾಯೋಡವು. ಅದೇ. ಅವು ಪರಿಮಳಲ ಬೊಕ್ಕ ಜಾಸ್ತಿ ಕಾಯವರೆಲ್ಲ ಬಲ್ಲಿ. ಅದೇ. ಇತ್ತೆ ಕೊತ್ತಂಬರಿ ಆಂಡ್ ಬೆಚ್ಚಾಂಡ್ ಇತ್ತೆ ಗಿತ್ತೊಂದುಲ್ಲೆ. ಅವು ಕಮ್ಮೆನ ಬರೊಂದುಂಡತೆ. ಪೂರ ಸಾಮಾನ್ ಪೊತ್ತದವನ ಕೌತೆ ಇಂಕುಲು ಒಂದು ಸಸಾಯಿ ಸಸಾಯಿ ಜೀರಿಗೆಗೆ ತೊಂದ್ರೆ ಪೋಯಿನತೆ. ಒಡೆ ಪೋಯಿ ನಮ್ಮ? ನಮ್ಮ ಉಡುಪಿಡ್. ಅನಾಮಯ ಮೆಡಿಕಲ್. ಆ ಚರ್ಚ್ ದ ಎದುರುಡುಂಡು, ಉಡುಪಿಡ್ ಚರ್ಚ್ ದ ಎದುರುಡು. ಐಟೆನಿಗಲ್ ಪೋಯರನ್ನಾಡ ಓಲ ಉಂಡು. ಆಯುರ್ವೇದ ಮಾತ ಉಂಡು. ಮಾತಲ ಕಮ್ಮೆನ ಉಂಡು. ಎಂಚಿನ ಎಂಚಿನ ಕಮ್ಮಿ. ಎಂಕುಲು ಗಾಡಿದಲ್ಲೇ ನನಗೆ ಎಂಕನ ಮೀಡಿ ಕಮ್ಮೆನವರು ನಿಟ್ಟನಿಗೆ. ಬಾರಿ ಮಲ್ಲ ಮೆಡಿಕಲ್. ಅಂದಂದ್ ಪೂರ ಔಷಧಿ ಆಯುರ್ವೇದಿಕದ ಮಾತಲ ಉಂಡು ಐಟ್. ಬೋರ್ಡ್ದೆಲ್ಲ ಉಂಡು ಐಟ್. ಅಂದ್ ಅನಾಮಯ ಮೆಡಿಕಲ್. ನಂಕ್ ಸುಮಾರು ಮಕ್ಕಳಿಗೆ ಕಡೆಗೆ ಏನ- ಬೆಲ್ಲ ತಿಕ್ಕುಜಿ. ಅಂದ್ ಬೊಕ್ಕ ಕಡೆಗೆ ಬೋದು ಗೆತೋನಿ. ಅಂದ್. ಯಾನ್ ಜಾಸ್ತಿ ಆದ ಅಲ್ಪನಿಗೆ ತಗೊಂಡು. ಅದೇ. ಅಲ್ತಂಜಿ ಕಮ್ಮೆನ ನೆಂಗ್ ಖುಷಿ ಆಂಡ್. ಕಮ್ಮನೆ ಅಂದ್ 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 ಮಾತ ಮರದ ಐಟಮ್ ಮಾತ ಬೋಡಂಡ ಯಾನ್ ಅಡಿಗೆ ಬತ್ವ ಸೋಪು ಅದೇ ಪೂರ ಸಾಸಾಯಿ. ಉಂಡು, ಪೂರ. ಸಾಸಾಯಿ ಗಸಗಸ ಪೂರ ಯಾನ್ ಇಂಚ ಅರ್ಧ ಅರ್ಧ ಕೆಜಿ ಇಂಚ ಪೂರ ಪೂರ ಪತ ಹೋಗ್ತ. ಅದೇ. ಅದಾಗ ಎಡ್ಡೆ ಆಪುಂಡು. ಇತ್ತೆ ಜೀರಿಗೆ and 1/4 KG ಜೀರಿಗೆ ಉಂಟು ನೆಟ್. ಇತ್ತೆ ಯಾನ್ ಕಪ್ಪು ಎಳ್ಳು ಪಾಡೊಂದುಲ್ಲೆ. ಉಂದುಲ ಎಡ್ಡೆ ಅತೆ. ಉಂದೆಲ ಎಡ್ಡೆ ಕಪ್ಪು. ಉಂದೆತ ಜ್ಯೂಸ್ ಮಲ್ಪುವೆರೆ ಜ್ಯೂಸ್ ಕಪ್ಪು ಎಳ್ಳುದ. ಮಲ್ಪುವೆರ್. ಕಪ್ಪು ಎಳ್ಳು ಅದೇ. ಜ್ಯೂಸ್ ಮಲ್ಪುವೆರ್. ಜಾಸ್ತಿ ಅದು ಈ ನಮ್ಮ ಏಪ್ರಿಲ್ ಮೇ ಪಗ ಬಾರಿ ಶೋಕದ ತಂಪು. ಜ್ಯೂಸ್, ತಂಪು ತಂಪು. ಅದೇ. ನಮ್ಮ ಬೊಲ್ದು ಎಳ್ಳುದ ಬೊಲ್ದು ಜ್ಯೂಸ್ ಮಲ್ತಿ ಲೆಕ್ಕನೇನೆ. ಈಗ ಅಂಚೆನೆ ಅಂಚೆನೆ ಸೇಮ್. ಆಂಡ ಅವು ಕೈಕೆ ಬರ್ಪುಜಿ, ಒಂಚೂರು ಕೈಕೆ ಬರ್ಪುಜಿ. ಅದೇ. ಐಕಾಸ್ಲ ಅದೊಂಚೂರು ಒಂದು ಒಂದು ಕಮ್ಮಿ ಪಾಡ್ಬೇರೆ ಒಂದು ಜಾಸ್ತಿ ಪಾಡ್ಬೇರೆ. ಅದೇ ಅಣ್ಣ, ಒಂದು ಜೀವಗೆಡ್ಡೆ. ಒಂಜಿ ಎಡ್ಡೆ. ಅವು ಒಂತೆ ಪಾಲಿಸಗೆ ಅಣ್ಣ ಒಂದು ಇಂಚ ಪನ್ಪೇರು ಒರಿಜಿನಲ್ ಪನ್ಪೇರು ಅತ್ತ ಅಂಚಗೆ ಐಕೊಂತೆ ಪಾಲಿಸ್ ಉಂಡು ಪನ್ಪೇರಪ್ಪ. ಬೊಲ್ದು ಎಳ್ಳುಡು. ಅಂದ್ ಅಂದ್. ಎತ್ತ ಉಂಡೆಲ್ಲ ಮಲ್ಪುವೆರತೆ. ನೆತ್ತಲ ಉಂಡೆಲ್ಲ ಪನ್ಪೇರು. ಕಪ್ಪು ಎಳ್ಳು ಆಂಡ್. ನಾನ ಇತ್ತೆ ಬಿಳಿ ಎಳ್ಳು ಪಾಡುವೆ. ಬೊಕ್ಕ ಒಂತ ಒಂತೆ ಅತ್ತ. ಇತ್ತೆ ಬಿಳಿ ಎಳ್ಳು ಪಾಡೊಂದುಲ್ಲೆ. ಇತ್ತೆ ಬಿಳಿ ಎಳ್ಳು ಆಂಡ್. ಪಟ ಪಟ ಆಂಡ್ ಸೌಂಡು. ಅದೇ, ಬೇಗ ಬೇಗ ಆಂಡ್. ಇತ್ತೆ ನಾನ ಒರಿ ದಿನ ಪೂರ ಒಟ್ಟು ಪಾಡ್ನ. ಇತ್ತೆ ಒಂದು ಪೂರ ಒಟ್ಟಿಗೆ ಪಾಡ್ಗ. ಒಟ್ಟಿಗೆ. ಒಟ್ಟಿಗೆ ಪಾಡ್ಗ. ಒಂತೆಂತ? ಒಂತೊಂತೆ. ಗಸಗಸೆ. ಗಸಗಸ. ವಾಮ. ವಾಮ, ಕಾಳುಮೆಣಸು, ಸಾಸಾಯಿ ಬೊಕ್ಕ ಏಲಕ್ಕಿ. ಒಂದು ಸಸಾಯಿ ಅತೆ, ಒಂದೊಂಜಿ ಕರೆಕ್ಟ್ ತೂಲೆ ನಿಗಲು. ಅಂದು ಒಂದು ಒಂಚೂರು ತಿನ್ನೋದು. ಕೈಪೆ ಉಂಡು, ಕೈಪೆ ಉಂಡು. ಯಾಂಬಾಲ್. ಅಂದೆ. ಶೋಕುಂಡು ಶೋಕುಂಡು ಶೋಕುಂಡು. ಒಂದು ಬೇರೆ ಬೇನೆಗೆ ಬಾರಿ ಎಡ್ಡೆ. ಹ್ಮ್. ಹ್ಮ್. ಕಮ್ಮೆನ ಉಂಡೆ. ಕಮ್ಮೆನೆ ಕಮ್ಮೆನೆ ಉಂಡು. ಇತ್ತೆ ಒಂದೊಂದು ಕಷಾಯ ಮಲ್ಪನಾಗ ಮಸ್ತ್ ಕಮ್ಮೆನೆ ಬರ್ತದೆ. ಅದೇ. ಒಂದೊಂದು. ಒಂದು ನಮಕ್ ಅಂಗಡಿ ತಿಕ್ಕುಂಡು ಅಂಗಡಿ ಅಲ್ಲ, ತಿಕ್ಕುಂಡು. ಅನಾಮಯ ಹೌದು, ಮಾತ ಸ್ಟೋರ್ ಇಪ್ಪುಜವು. ಎಡ್ಡೆ ಕಡಕ್ಕುಂಡು. ಕಡಕ್ ಅದೇ. ಉಂಡು, ಒಂದೊಂದು ಬೇರೆ ಬೇನೆಗೆ ಬಾರಿ ಎಡ್ಡೆ ಅದು ಅದೇ. ಮಾತ್ರ. ಅದೇ, ಇದು ಒಂದೇನು ಒಟ್ಟು ಪೊತ್ತು. ಇತ್ತೆ ಒಟ್ಟು ಒಟ್ಟು ಮುಂದಿತ್ತೆ ಪಾಡಿಯೆ ಸಾಸಾಯಿ ಪಾಡಿಯೆ. ಕಾಳುಮೆಣಸು ಪಾಡಿಯೆ. ಐಕ್ಯತೆ. ಐಕೆ ಇಟ್ಟೆ ಬೆಚ್ಚ ಹಾಕು. ಒಂಚೂರು ಖಾರ ಖಾರ ಎಲ್ಲ ಲಾಯ್ಕ್ ಹಾಕು. ಅದೇ, ఒక ಕಾಳು ಮೆಣಸುಲ ನಂಗೆ ತಂಪತ್ತೆ. ತಂಪಾತವು. ಖಾರ ಆಂಡ ನಮಕ್ ತಂಪು. ನಮ್ಮ ವಾಯುದಂಶ ಹೆಂಚಿನ ತಿಂದುಂಡಲ್ಲ, ಅವು ಒಂದಪ್ಪ. ಅದೇ. Correct. ಅಡೆ ಅಡೆಗೆ ಬ್ಯಾಲೆನ್ಸ್ ಬ್ಯಾಲೆನ್ಸ್. ವಾಯ್ದ ತಿಂದ. ಕೊಲ್ತು ಬತ್ತುನ. ಇತ್ತೆ ಓಮ ಪಾಡುವೆ. ಗಸಗಸೆ ಪಾಡುವೆ. ಗಸಗಸೆ ನೂತೈವಲ್ಲ ಪಾಡಿಯೆ. ಪೂರ ಪಾಡಿ. ಪೂರ ಪಾಡಿ ಅವೆಡ್ ಬೊಕ್ಕ ಏಲಕ್ಕಿ ಪಾಡುವೆ. ಏಲಕ್ಕಿ ಕಮ್ಮೆನು. ಕಮ್ಮೆನ. ಅದೇ. ಕಮ್ಮೆನ ಇತ್ತೆ ಒಂದು ಕೆಲವರಿಗೆ ಅರ್ನ- ಏಲಕ್ಕಿ ಇಷ್ಟ ಆಪುಜಿ. ಸ್ಕಿಪ್ ಮಲ್ಪು. ಅನ್ನಂದು ಪಾಡುನು ಬೊಡ್ಚೇವು. ಅಂದ್ ಅವು ಉಂದೆತ ಕಮ್ಮೆನವರೊಂದು ಉಂಟುಲೆ. ಆಯ್ತು, ಒಂಜಿ ಕಸಾಯ ಎಂಕ್ ಓಮ ಸತ್ವ ಬರ್ಲಕ ಅಂಚ ಅವನುಂಡು. ఉందా? ಕಮ್ಮೆನ ಅಂದ್. ಓಮ ಸತ್ವ ಉಂದೆಕ್ ಐಕ ಒಂಜಿ ಒಂಜಿ ಬೇರು ಪಾಡುವೆರು ಅವು. ಓಮ ಸತ್ವ ಗದೆ. ಕಷಾಯ ಐಕ್ ಪಾಡುವೆರು. ಈ ಅಮೃತರಿಷ್ಟ ಪರ್ನಾಗ ಇಂಚ ಉಂಟಲ್ಲ. ಹಾ ಅದೇ. ಅಮೃತರಿಷ್ಟ ಯಾನ್ ಪರ್ಪೆ ಅವು ಅಂದೆ. ತಂಡಿಗ್. ಅವು ಇತ್ತಲ್ಲ ಅಂಚೆನೆ ಅವು ತರ ಸ್ಮೆಲ್ಲೇ ಬೇತವು. ಅಂದ್ ಲಾಯ್ಕ್ ಎಂಕ್ ಇಜ್ಜಿಡಲ ಆಯುರ್ವೇದಿಕ್ ಇಷ್ಟ ಮಂತ್. ಅವು ಕಾಡ ಬರ ಕೊರ್ಪೆರದು ನಂಗೆ. ಅಂದ್ ಅಂದ್. ಪೆದ್ದಿನದಾಗ ಅವು ಮತ್ತ ಕಮ್ಮೆನ. ಹ್ಮ್ ಹ್ಮ್ ಆಂಡ್. ಬೆಚ್ಚಾಂಡೆ. ಆಂಡ್, ಆಂಡ್. ಅವು ಇತ್ತೆ ಪಟ ಪಟ ಅನ್ಕೊಂಡು ಹೋಗುತ್ತಂದ. ಗಸಗಸೆ. ಗಸಗಸೆ ಅಂದ್ ಅಂದ್ ಅಂದ್. ನಮ್ಮ ಕೋರಿಗೆ ಚೂರು ಪಾಡುವ ರಸ. ಅದೇ. ಗಸ ಎಡ್ಡೆ. ಎಡ್ಡೆ. ಗೊತ್ತದು ಪಾಡೋಡು. ಅವಲ ಅವು ಪೂರ ಐತ ಪೂ ಪೂರ ಬರ್ಪುಂಡಲ್ಲ. ಚಕ್ಕೆ ಲವಂಗ. ಆಯ್ತು, ಒಟ್ಟಿಗೆ ಲಾಸ್ಟ್ ಅವೇನು ಪಾಡೋಡು, ಪಟ ಪಟ ಗೆತ್ತು ಬಿಡು. ಎತ್ತು ಬಿಡು. ಇದಾಣತೆ. ಆಂಡ್. ಪೊತ್ತುನ ಪೂರ ಆಂಡ್. ಪೂರ ಪೂರ ಆಂಡ್. ನಾನು ಪೊಡಿ ಮಲ್ತನ. ಹ್ಮ್ ಹ್ಮ್ ಓಕೆ, ಡನ್. ಡನ್. ಅಂಚನೆ ನಮ್ಮ ಬೇಸೊಪ್ಪುಲ ಒಂತೆ ಪಾಡೋಡು. ಅದೇ, ಪೊಡಿ ಮಲ್ಪನ. ಪೊಡಿ ಮಾಡಿ ಮಲ್ಪನಾಗ ಪಾಡೋಡು, ಪೊತ್ತುದು ಪಾಡೋಡು. ನಮ್ಮ ಬೇಸೊಪ್ಪು ದೇಗ್. ಅವು ಕುಜಲಗ್ ಬಾರಿ ಎಡ್ಡೆ. ಕುಜಲಗ್ ಬಾರಿ ಎಡ್ಡೆ ಬೇಸೊಪ್ಪು. ಅದೇ. ಅಂಚ ನಮ್ಮ ಒಣಸುಡು ಕಜ್ಜಿಪುಡು ಬೃತಿಕ್ ನಾವೇನ್ ದಕ್ಕುವ. ದಕ್ಕೆರೆ ಆಂಡ ಬಲ್ಲಿ. ಮಸ್ತ್ ಇತ್ತೆ ಇತ್ತೆ ಔಷಧೀಯ. ಅವು ಗೊತ್ತುಜೆ ಆಯ್ತಾ, ನಿಯಮ ಎಂಚ ಅಂದ್ ಗೊತ್ತುಜಿ. ಅಂಚಾದ್ ಇತ್ತೆ ಅವು ತಿನ್ಪೇರು, ಇತ್ತೆ ಪೂರ ಕುಲ್ಲ ಜಾಸ್ತಿ ತಿನ್ಪೇರು. ಬೇಸೊಪ್ಪು. ಬೇಸೊಪ್ಪು. ಕೆಲವರು ಕಾಂಡಲಕ್ಕದ. ಕಾಣಲಕ್ಕದ ಒಂದೇನು ಇಂಚಿನ ಒಂಜಿ ಎಸಳು ಬಾಯಿ ಬಡೊಂಬೆ. ಅಂದ್ ಅಂದ್. ಎರಡು ಎಸಳು ಇಂಚ ರುಮ್ಮುದು ಬಾಯಿ ಬಡೊಂಬೆ. ಕಣ್ಣುಗ್ ಕುಜಲುಗ್ ಬಾರಿ ಎಡ್ಡೆ ಬೇಸೊಪ್ಪು. ಈ ಆಯುರ್ವೇದ ಪೂರ ಅಂಚ ಉಪ್ಪುಂಡು. ಬೇಸೊಪ್ಪು ತಿನ್ನೋಡು, ಅವು ತಿನ್ನೋಡು. ಒಂಜ ನಮ್ಮ ಕಹಿ ಬೇವುಲ ಅಂಚನೆ. ಅವುಲ ತಿನ್ನೋಡು, ಎರಡು ಸೊಪ್ಪು. ಬೊಕ ಅವು ನಮ್ಮ ಮಾತ್ರ ಮಸ್ತ್. ತಿಮರೆ. ತಿಮರೆ, ತಿಮರೆ ಬಾರಿ. ಎಡ್ಡೆ ಅದೇ. ಮಸ್ತ್ ಮಸ್ತ್. ಜೋಕ್ಲಿ ಮತ್ತ ಅವು ಕೊರಂಡ ಎಡ್ಡೆ, ಬ್ರೈನ್ ಇಂಪ್ರೂವ್ ಆಪುಂಡು. ಅದೇ, ತಿಮರೆ. ಈತ್ ಕಾಯೋಡು. ಮಸ್ತ್. ಗರಿ ಗರಿ ಆವಡು. ಐತೊಟ್ಟ ಗೊತ್ತೇ ಕರ್ಮ್ ಆವಡು. ಕರ್ಮ ಕರ್ಮ ಆವಡು. ಅವು ಗೊತ್ತೇ ಆಪುಜಿ. ಐಟ್ ಪಾಡಿನ ನನ నేను ಪೂರ ಮಿಕ್ಸ್ ಮಲ್ತದು ಪೊಡಿ ಮಲ್ಪುಗ. ಪೊಡಿ ಮಲ್ತನ. ಐಕ್ ಸಣ್ಣ ಆವಡು ಅದೇ. ಸಣ್ಣ ಆವಡು. ಐಕ್ ಇತ್ತೆ ಎಡ್ಮ ವಾಲ ಬೆಲ್ಲ ಪಾಡ್ದೆ. ಲೈಟ್ ಸ್ವೀಟ್. ಬೊಕ್ಕ ಬೋಡ್ನ ಅಕ್ಲೆಗೆ ಏತೇತ್ ಬೋಡ. ಕಷಾಯ ಮಲ್ಪನಗ. ಕಷಾಯ ಮಲ್ಪನಗ ಅಕ್ಲು ಸ್ವೀಟ್ ಪಾಡೋಣ. ಇದನ್ನ ಒಂತೆಂತ ಪೊಡಿ ಮಲ್ಪ. ಮಿಕ್ಸಿ ಪಾಡೊಂದಿಲ್ಲ ಅಂತ ಅಂತೇನೆ. ಸಣ್ಣ ಆವಡತೆ. ಒಂತಂದೇನೆ ಪಾಡ್ದೆ. ನೈಸ್ ಆವಡು. ಇಂಥವರ ಪಾಡ್ತೋಕ ಬೊಕ್ಕ ಬೋರ್ಡ್ನ ಏತ್ ಪಾಡೋಲಿ ಗೊತ್ತ. ಅಂದ್ರೆ ಈತ್ ಪೊಡಿ ಮಲ್ತ ನನ್ನ ಲಾಸ್ಟ್ ದ ಒಂಜಿ ಅಕೇರಿದ ಒಂಜಿ ಸರ್ತಿದ ಪೊಡಿ ಮಲ್ಪೆರೆ ಒರಿದುಂಡು. ಬೊಕ ವಾಲೆ ಬೆಲ್ಲ ಪೊಡಿ ಮಲ್ತ ಮಿಕ್ಸ್ ಮಲ್ತ ನಾಡೈತೆ. ಪೊಡಿ ಮಲ್ಪುಗ ರಪ್ಪ ಆಪುಣತೆ ಪೊಡಿ. ಪೊಡಿ ಬಾರಿ ಶೋಕ ಆಂಡ್, ಬೇಗ ಆಂಡ್. ಬೇಗ ಆಪುಣ ಇಟ್ಟು ಪೊಡಿ. ಮತ್ತೆ ನನ್ನ ವಾಲೆ ಬೆಲ್ಲ ಉಂಡತೆ. ಒಂದು ಎಡ್ಡೆ ಸಣ್ಣ ಉಂಡು. ಸಣ್ಣ. ಸುಮಾರು ಹಣ್ಣು ಒಂಜಿ ಏತಾವು ನೆಟ್? ನೆಟ್ ಸಾಧಾರಣ ಒಂಜಿ ರಡ್ಡ್ ರಡ್ಡರ ಕೆಜಿ. ರಡ್ಡರ ಕೆಜಿ ಹಣ್ಣು ಅದೇ. ರಡ್ಡರ ಕೆಜಿ ಅವು. ನಮ್ಮ ಒಂಜಿ ಒಂಜಿ ಒಂಜರೆ ಮೂಜಿ ಕೆಜಿ ಕೆಜಿ. ನೆಂದಿನಿ ಅಂದ್ ಸುಮಾರು ಸುಮಾರಾಂಡ್ 3 ಕೆಜಿ ಕೈತಲೆ ಅವು. ಇತ್ತೆ ಅವ್ಲ ಆಂಡತೆ ಪೊಡಿ. ಪೊಡಿ ಆಂಡ್. ಇತ್ತೆ ನಾ ಲಾಸ್ಟ್ ವಾಲೆ ಬೆಲ್ಲ. ವಾಲೆ ಬೆಲ್ಲ ಪೊಡಿ ಮಾಡ್ತೇವೆ. Final step. ಹ್ಮ್ ಹ್ಮ್ ವಾಲೆ ಬೆಲ್ಲ ಪಾಡೊಂದುಂಡು. ವಾಲೆ ಬೆಲ್ಲ ಎಡ್ಡೆ ಸಣ್ಣ ಆಡತೆ. ಎಡ್ಡೆ ಸಣ್ಣ ಆಂಡ್. ತುಲೆ. ತುಲೆ. ಅವೇನ್ ನಮ್ಮ ಮಿಕ್ಸ್ ಮಿಕ್ಸ್ ಮಲ್ಪುನತೆ. ಮಲ್ಪುನ ಪಾಡ್ದು ಮಿಕ್ಸ್ ಮಾಡು. ಬೊಕೊಂದು ಚಪ್ಪೆ ಅವಡತೆ. ಚಪ್ಪೆ ಆವಡು, ಪೊರ್ಲು ಮಂತ್ ಮಿಕ್ಸ್ ಮಲ್ತದು ಚಪ್ಪೆ ಆಯಿ ಕೂಡ್ಲೆ ಡಬ್ಬ ಪಾಡ್ದು. ಒಂಜಿ ಎಡ್ಮ ವಾಲೆ ಬೆಲ್ಲ ಬಾರ್ದ ಅಗಲೆ ಜಾಸ್ತಿ ಬೋಡ. ಜಾಸ್ತಿ ಬೋಡಂಡ ಪಾಡೋನಲ್ಲಿ. ನಮ್ಮ ಒಂತೆ ಲೈಟ್ ಸ್ವೀಟ್ ಪಾಡ್ದನ. ಬೊಕ್ಕ ಅಕಲೆಗ್ ಏತ್ ಬೋಡ ಅತ್ ಪಾಡೋಣ. ತುಲೆ, ಇತ್ತೆ ನಮ್ಮ ಕಷಾಯದ ಪೊಡಿ ರೆಡಿ ಆತಂಡು. ಒಂದಿಟ್ಟು ಒಂಜಿ 2.5 ಕೆಜಿ ಕಷಾಯದ ಪೊಡಿ ಉಂಡಿಗೆ. ಒಂದೇ ನಮ್ಮ ಫ್ರಿಜ್ ಇಡ್ಲ ದೀವಲ್ಲ. ಫ್ರಿಜ್ ಇಡ್ದೀವೊಲಿ. ಫ್ರಿಜ್ ಇಡ್ದಿದ್ದು ನಮ್ಮ ಕೈದ ಪೋಡಾದಾಗ ಪರಂಡ ಲಾಯ್ಕ್ ಒಂದೇನು ಕಾಂಡ ಎಲ್ಲ ಪರಡು, ರಾತ್ರಿ ಎಲ್ಲ ಪರಡು. ರಾತ್ರೆಗೆಲ್ಲ ಪರಡು. ಜೆಪ್ಪೊಡ್ದು. ಜೆಪ್ಪೊಡ್ದು. ಅದಾಗ ನಮಕ್ ಬೆರಿ ಬೇನೆ ಒಂತೆ ಕಮ್ಮಿ ಆಪುಂಡು. ಕಮ್ಮಿ ಬೊಕ್ಕ ಆಪುಂಡು. ಜೀವಗ್ ತಂಪು. ತಂಪು. ಅಂಚೆನೆ ಲಾಯ್ಕ್ ನಿದ್ರೆಲ ಬರ್ಪುಂಡು. ನಿದ್ರೆಲ ಬೊಕ್ಕ ಬರ್ಪುಂಡು. ಕುಜಾಲೆಲ ಎಡ್ಡೆ ಉದ್ದ ಬರ್ಪುಂಡು. ದಾಯೆಗ್ ಪಂಡ ನಮ್ಮ ಐಕ್ ಬೇಸೊಪ್ಪುಲ್ಲ ಪಾಡ್ದ. ಬೇಸೊಪ್ಪು ಒಂಜಿ ಬಾರಿ ಪೊರ್ಲುದ ಕಣ್ಣಗ್ ಕುಜಲ್ ಎಡ್ಡೆ ಆಪುಂಡು. ಕಣ್ಣಿಗೆ ಕುಜಲ್ಗೆ ಮಾತೆಕ್ಲ ಎಡ್ಡೆ. ಬಾರಿ ಒಂಜಿ ಎಡ್ಡೆದ ರೆಸಿಪಿ, ಔಷಧೀಯ ಗುಣಪುನಂಚಿತ್ತಿನ ಕಷಾಯದ ಪೊಡಿತ ರೆಸಿಪಿನ ನಮ್ಮ ಸುಶೀಲಕ್ಕ ಮಲ್ ಮಲ್ತದ್ ತೋಜಾಯರು. ನಿಕಲೆಗೆ ಈ ಒಂಜಿ ಪೊಡಿ ಬೋಡು ನಾಡ ಮೇರೇನು ಕಾಂಟ್ಯಾಕ್ಟ್ ಮಲ್ಪ್ಲೆ. ಮೇರ್ನ ಕುಡೋರೆಯಾನ ಮೇರ್ನ contact the details ಅನ್ನು ಡಿಸ್ಕ್ರಿಪ್ಷನ್ ಇಡ್ ಪಾಡ್ದುಪ್ಪೆ. ಅಂಚನೆ ಕಮೆಂಟ್ ಇಡ್ಲಕ್ಕೆ ಏನಾದ್ರು ನಿಗಲಿಗೆ ಕಮೆಂಟ್ ಇಡ್ ಮೇರ್ನ ನಂಬರ್ ಅನ್ನು ಪಾಡುವೆ. ಮಾತೆರ್ಲ ಕಾಲ್ ಮಲ್ಪ್ಲೆ, ಆರ್ಡರ್ ಅನ್ನು ಬುಕ್ ಮಲ್ಪ್ಲೆ ಅಂತ ಅನ್ನೋದು. ನನ್ನ ಒಂಜಾತ ಎಡ್ಡೆಡ್ಡೆ ರೆಸಿಪಿ ದೊಟ್ಟುಗು ಅಂಚನೆ ಔಷಧೀಯ ಗುಣಪುನಂಚಿತ್ತಿನ ಮಸ್ತ್ ನಮ್ಮ ಪಿರಾಕದಗಲ್ಲ ರೆಸಿಪಿ ದೊಟ್ಟುಗು ಯಾನ ನಿಕ್ಲನ ದುಮ್ಮತ್ತು ಬರ್ಪೆ. ಅದು ಮುಟ್ಟ ಎನ್ನ ಚಾನಲ್ ತುಡರ್ದ ಬಲ್ಪೊತ್ತು ಒಂದು play. This is Priyanka Santosh signing off. ಮಾತೆರೆಗ್ಲ bye bye. Bye.